ಇತ್ತದಲೆಗೆ ಪೊರ್ಲು ತೋಜುವೆ. Guys, welcome back to my YouTube channel. ಬುಕ್ಕ ಮಾತ ಎಂಚೊಲ್ಲರ್ ಇನ್ನೆಂತ ತುಳಸಿ ಪರ್ಬತ ಅಂಚ ಕೆಲವೆಲ್ಲ ಗಮ್ಮತ್ತು ಬಾರಿ ಗಮ್ಮತ್ತು ಉಪ್ಪುಂಡು ಪೂಜೆ ಪುರಪ್ಪುಂಡು. ಬಟ್ ನಮ್ಮೆಲ್ಲಾಡು ಹತ್ತು ಗಮ್ಮತ್ತು ಮನ್ಪುಜೆ ದಾಯ ಪಂಡ ತುಳಸಿ ಪರ್ಬ ನಮ್ಮ ಮನ್ಪುಜ. ಕಾಲಿಂಜಿ ಪೂ ಪಾಡ್ದು ಒಂಚೂರು ದೀಪ ಇದು ಬುಡುಪ. ದಾಯ ಪಂಡ ಅವು ವರ್ಷಲ ಮನ್ಪೊಡು. ಬುಕ್ಕ ನಮ್ಮ ಎಂತ ಬಾಡಿಗೆ ಉಪ್ಪುನಿ ಅಂಚ ಅದು ಕೆಲವೆಲ್ಲ ಪುಂಡು ತುಳಸಿ ಕಟ್ಟೆಲ್ಲ ಉಪ್ಪುಜಿ ಅಂಚ ನಮ್ಮ ಮನ್ಪುಜ. ಅಂಚ ಕಾಲುಂಜಿ ಅಷ್ಟು ಪೂ ದೀತ್ ಪೂ ಎಂದು ದೀಪ ಇದು ಬಿಡ್ತಾ ಇದು ತಿಬಿಲೆ ಬರೋದಿ ಒಂದಿಲ್ಲ ಬಲೆ ಪೋಯಿ ತುಲೆ ಇತ್ತೆ ಮೀದ ಬಪ್ ನಿಂತು ಸೆಕೆ ತುಲೆಗೆ ಹತ್ತು ಸೆಕೆ ಕೆಲವು ಆమె ಪಟಾಕಿ ಪುರ ಪಡ ತೊಂದುಲ್ಲೇರು ಚಿತ್ತ ಯಾನ್ಲ ಪೋಪ್ ಬಲೆ. ತೋಚಿ ಒಂದುಲ್ಲ ಪೂರೈಕಲ ತುಲೆ ನಮ್ಮ ತುಳಸಿ ಕಟ್ಟೆಗೆ ದೀದು ಬಿಡ್ತಾರೆ ಇಂಚ ತುಲೆ ಇನ್ನೆಂತ ಬಾರಿ ಪೊರ್ಲು ತೋಜುವೇರು. ಸಣ್ಣ ತುಳಸಿ ಪೂರ ಬಾರಿ ಪೊರ್ಲಾತೀರಿ. ಹಾಂ, ಇತ್ತು ತುಲೆಗೆ ಪೊರ್ಲು ತೋಜುವೆ. ಕಾಣಿಸ್ತಾರೆ ತೊಟ್ಟೆ ಮೂಲುಂಡು. ಇದು ಚೂರು ಚೂರು ಬಿಡೊಂದು ಬಕ್ಕ ಬಲೆ ದಡಿ ಪೂರ ಒಂದು ಚಿನ್ನು ನಂಜಿ ಸುರು ಸುರು ಗಡ್ಡಿ ಮುಗಿಯ ಚೀಟಿದೆ. ಅವು ಉಂಡು ಬೀಟಿ ಹಾಕಿ ಬೆಳ್ಳುಳ್ಳಿ ಪಾಪ ಅಚ್ಚ ತುಳಸಿ ಕಟ್ಟಿ ತಂದು ದೇವರಿಗೆ ಸುರು ಸುರು ಕಟ್ಟಿ ಮಾಡಿ. ದೇವರಿಗೆ ಅಕ್ಕನ ಅದ್ಯೋ ಚಿನ್ನು ನಂಜಿ ಬೆಳ್ಳುಳ್ಳಿ ಬಟ್ಟಗೆ ನಲ್ಲ ಮುಗಿದಿ. ಸಣ್ಣ ಪೋಂದುಲ ಸೀದಾ ಸಣ್ಣ ಎಂಡ ಕೋಪ ನಮ್ಮಲ್ಲೇಜಿ ಯೂಟ್ಯೂಬರ್ ಗಾಯ ಮನ್ಪು ಯೂಟ್ಯೂಬ್ ದಾಕ್ಲೆ ಕೊಂಚ ಆಯ್ ಮನ್ಪು ಇಜ್ಜಿ ಸಣ್ಣ ಎಂಡ ಕೋಪ ಇಜ್ಜಿ. ಈ ಚಿನ್ನು ನಂಜಿ ಬೆಳ್ಳುಳ್ಳಿ ಬಟ್ಟಕ್ಕೆ ಹೆಚ್ಚಿನ ಆಮೇಲೆ ಮೇಕ ಮಾಡೋದು ಪಪ್ಪ ಚಿನ್ನ ಬೀಡಿ ಬಟಕಿ ಅದು ಸಣ್ಣ. ಎಸ್ ಹೊಟ್ಟೆ ಹೊಟ್ಟೆ ತುಲ ಕಿಸೆ ಹೊಟ್ಟೆ ಮೊಬೈಲ್ ಬೋಪುಣಿನಿ. ಬ್ಯಾಡ ಬ್ಯಾಡ. ನಿನಗೆ ಬೇಕಂತೆಲ್ಲ ಕೇಳಿದ ಅದಕ್ಕೆ ಅಂಟಿಸಂತ ಹೇಳಿ. ಮೊಬೈಲ್ ಅಲ್ಲೋ ಗಾದಿ. ಲಾಸ್ಟ್ ನಮ್ಮ ದೀಪಾವಳಿ ತನ್ನೊಂದೇ ದೀಪಾವಳಿ ಪಟಾಕಿ ನೀ ಬಿಡು. ಬರ್ಬೇಡ ಸಲ ಉಂಟು. ಈ ವರ್ಷ ಲಾಸ್ಟ್. ಒಂಜಿ ಮೇಲೆ ದೂರ ಹಾಂ ಪೋಡಿ. ಅದೇ ಹೋಯ್ತಲ್ಲ, ಎಂತ ಮಾಲೆ ಎಂತ ಮಾಡಿದಿ? ಸಣ್ಣ ಹೊರ್ಚೆ ಪಟಾಕಿ ಬಿಡೋದಲ್ಲ ಅಲ್ಬೋದು. ಎಬು ಸಣ್ಣ ಉಂಟುಲಯ. ಹ್ಞೂ ಹ್ಞೂ ಹೋಗುಣಿಯ. ಹ್ಞೂ. ಹೌದಾ? ಆಯ್ತು. ಇದಾಯ್ತು ಅಂತಾರೆ. ಮಜ್ಜಂಡು ದುರ್ಸದ ನೆಲ ಚಕ್ರ, ನೆಲ ಚಕ್ರ ಇದ್ದ. ಹಾಂ, ಇನ್ನು ಫುಲ್ ಬರ್ಸಾನೆ ಇಂಚಿರ ನೆಲ ಚಕ್ರ ಇಜ್ಜಿಗೆ. ಗಾಡಿ ಗಾಡಿ. ಅಂತ ಸಣ್ಣ ಬೇತಿಜ್ಜ ಬಾಂಬ್ ಉಂಡು ಅವಿನಿಂಗ್ ಬಿಟ್ರೆ ಆಗ್ತದೆ ಅಂತ ಬಾಯಿ ಮುಚ್ಚಿಕೊಳ್ಳಿ. ಓ, ಬರ್ಸೊಂಡಿಗೆ ಬಿಡುಂದಿಲ್ಲ ನಮ್ಮ ನೆಲ ಚಕ್ರ ಕಣ್ಣ ಇಜ್ಜಿ. ಪಟಾಕಿಗೆ ಒಂಜಿ ರೇಟ್ ಜಾಸ್ತಿ ಅದ ಅಂಚಾದೆ ಹಾಪುಜಿ. ಬಾಂಬ್ ಪೂರ ನಾವು ಪೂರ ನಮಕ್ ಬಿಡ್ರೆ ಹಾಪುಜಿ. ನಾವು ಬಿಡ್ರೆ ಎನ್ನ ಕೈಗೆ ಹಿಂಗಂದು ಪೊಡಿ ಕೇಳ್ತೀನಿ ಅಣ್ಣ. ಬಾಂಬು ಓಡಿ ಬಿಡ್ತೀನಿ ಅಲ್ಪ ಆತ. ನಾನು ನಿಮ್ಮಲ್ಲ ದುರ್ಸುನ ಇನ್ನು ಬಿಡ್ದು ಬರ್ಕಬಲ್ಲಿ ಒಂದ. ಅಂದ್ರೆ ನಾನು ಇತ್ತೆ ನನ್ನ ಬೀಡಿ ಪಟಾಕಿದ ಒಂಜಿ ಸರದಿ ಬೀಡಿ ಪಟಾಕಿ ಸಣ್ಣ ಪತ್ತೊಂದುಲ್ಲ ಗತಿ ಜನ ಲೆಕ್ಕ. ಸಣ್ಣ ಒಂಜಿ ಬೀಡಿ ಪಟಾಕಿ ಅವನುಂಡು ಓಂಡೈಟ್ ನಿನ್ನೆ ನಿಜ ಸಣ್ಣ ದುರ್ಸುನಲ್ಲ ಆತಿಜಿ. ಆಯ್ತಾ? ಹೂವು ಆಯ್ತಾ? ಆಯ್ತು ಸ್ಪೆಷಲ್ ತಗೋ, ವಿಡಿಯೋ ಅನ್ಪುಗಳ. ಪಟಾಕಿದ ನೆಟ್ಟ ಬಂದು ಪೋಯ್ ದೀಪ ಪೊತ್ತಾಗ ತೆಕ್ಕಂಡು ದೀಪದಿಂದ ದೀಪವ ಹಚ್ಚಬೇಕು ಮಾನವ. ಬುಕ್ ಹೆಂಗ್ ಗೊತ್ತಿಚ್ಚಿ ಪದ್ಯ ಆತಿ ಗೊತ್ತ ಏನು ಫೋಟೋ ನೋ ಅಂಚು ಮಾಡಲಿ. ಏ ಏ ಇನ್ಸುಲ ಐಕ್ಲ ಬೊಡಿಗ್ಯಾಂಡ್ ಕೇಬಿ ಗುಯ್ಯ ಪಡಂದು ದಾಳಗೆ ಎಂಚಿ ಸೌಂಡ್ ಬಾಂಬ್ ನೇ ಮೂಲು ಬಾಂಬ್ ಪೋಡಿಗೆ ಆಪುಂಡು. ಯಾನ್ ಬಾಂಬ್ ಪೂರ ಬುಡ್ಪುಜಿ. ಒಂಜಿ ಪೋಡಿಗೆ ನಮ್ಮ ಸೌಂಡ್ ಗುರ್ರ ಆಪುಂಡು. ಅಕ್ಕಂತು ಮಲ್ಲ ಪುಕ್ಕೇಲ್ತಿ ದಾದು ಕೆಬಿ ಬಂದಣ ಕೇಣು ಜುಂಜಿ. ಏ ಅಕ್ಕ ಬಿಡ್ಬಿಟ್ಟು ಅಲ್ಲಿಗೆ ಸೊನ್ನೆ ಬಟ್ಟೆ ಬಿಡ ಆಲೆ ಬಲ್ತೊಂದು ಬರ್ಪಣೆ ಬೇಗ ಬೇಗ ಒಂಚೂರು ದೀಪಾವಳಿ ಮುಗಿಯೊಂದು ಬತ್ತುಂಡು. ಎಡ್ಡೆ ಅಂತುಂಡು ಪರ್ಬಡ ಒಂಜಿ ಎಡ್ಡೆ ಜಾಲಿ ಅಪ್ಪ ಮಂದು ದೀಪಾವಳಿ ದಾಯೆ ಪಂಡ ಈ ದೀಪ ಪಟಾಕಿ ಪೂರ ಪಂಡ ಜಾಲಿ ಜಾಲಿ. ಮಾಲೆ ಪಟಕಿ ಬೀಡಿ ಬಡಿಗೆ ಪೂರ ಅಂಟುದುಂಡು ಯಾನ್ ಬೇರ್ಪಡಿಸುವೆ. ಐನ್ ಅಂಚನೆ ಗೊತ್ತಾ? ಮೂಜಿ ಪ್ಲಸ್ ರಡ್ಡ್. ಐನ್ ಬೇತೆ ಬೇತೆ. ಇತ್ತು ತೀರ ಖುಷಿ ಆಪುಂಡು ಎಂಕ್. ಮಿನಿ ಚಾರ್ಪುರ ಅದು ನಾನೆಲ್ಲ ದೆಪ್ಪೊಡ್ತವೆ ಒಂಜಿ ಬೇಜಾರು ಆಪುಂಡು. ನನ್ನ ದೀಪಾವಳಿ ಬರ್ಪೇರ್ಸ್ ಮುಟ್ಟ ಹಾಕೊಡ್ತೀವಿ ಎತ್ತು ಬೇಗ ನಮ್ಮ ಪರ್ಪಲ ಮುಗಿನಿಂದ ಅಂಚೆ ಯೋದ್ ಮಾತು ಹೇಳಿದ್ರು ಅಲ್ಪದಲ್ಲಿ ಜಿಗ್ಗು ಆಯ್ತು ನಂಗೆ. ಆನತ ಆಂಡ ಅವು ಸ್ಲಿಮ್ ಮಾತಿ ಜಲ್ಲ ನಾನೇ ಪಟಾಕಿ ಬಿಡುತ್ತೆ ನಾನು. ಬಾಂಬ್ ಬಿಡ್ಪಾನ ಮಲ್ಲ. ಇನ್ನೇ. ಬಾಂಬ್ ತೀಯಾನ ಈ. ಅವಿಜ್ಜಿ ಗುಯ್ಯ ಅದುಂಡು ಕೇಬೆ ಎಣ್ಣು ಬೋದು ಅದು ಸೌಂಡ್ ಕೊಂಚ ಬಾಂಬುಗ್ ದಾ ಸೌಂಡ್ ಯಾ ಒಪ್ಪ ಕರ್ರ ಒಂದು ಎಡ್ಡೆ ಇತ್ತ ಅಲ್ತ ಪಟಾಕಿ ಎಡ್ಡೆ ಉಂಡು ಒಂಜಿ. ಸಾಂಡ್ ಅಮ್ ತಿಂತಾಂಡ್ ಪಟಾಕಿ ಪೂರ ತೊಂದುಲ್ಲೇರು. ಯಾನೊಂಚೂರು ನನ್ನ ಪೊಪ್ಪು ನನ್ನ ನಾಯಿಗೆ ಪೂರ ಗಂಜಿ ಪಟ್ರು ಅಂಚದ ಪೊಪ್ಪು ತುಲ ಆಂಡೆ. ಈ ವರ್ಷದ ಪ ದೀಪಾವಳಿ ಆಂಡಿ ಎತ್ತು ಬೇಗ ದೀಪಾವಳಿ ಮುಗಿಂತುಲೆಗೆ ಅಂತೂ ಬೆಳಕಿನ ಪರ್ಬ ಮುಗಿಂಡು. ಅಂಚ ಅದು ನನ್ನ ಬರ್ಪಿ ವರ್ಷ ದೀಪಾವಳಿ ದಿಕ್ಕ. ಅಂಚ ಡ್ಯಾನ್ಸಿಂಗ್ ಬಲ ಸಣ್ಣ ಆಂಡತ ನನ್ನ. ಡಿಜೆ ಆತಿಜಿ ನಲ್ಲ ಪಟಾಕಿ ಉಂಡು. ಪಟಾಕಿ ಬಿಡೊಂದು ಪುಳಿ ಆಂಡತ. ಬೆಳ್ಳುಳ್ಳಿ ಪಟಾಕಿ ಉಂಡು. ಅಂದು ಇತ್ತೆ ನನ್ನ ಪೊಪ್ಪು ಬೆಳಗ್ಗೆ. ಅಂಚ ಅದು ನಾನು ಎಂಕ್ ಚೂರು ಬೇಲೆ ನೈಕೋಸ್ಕರ. ಅಂಚೆ ನಿಕ್ಲೆಗ್ಲೆ ವೀಡಿಯೋ ಇಷ್ಟ, please subscribe, like, share, play. Bye.